ನಮಸ್ಕಾರ ಮಾತಿರಕ್ಲ ಇನ್ನಿತ್ತ ಸ್ಪೆಷಲ್ ಆದ ಬಂಡ ನಾವು ಒಂದು ವಾರದ ಮಟ್ಟಿಗೆ ಮನೆಗೆ ಹೊರಟಿದ್ವಿ ಅಂಚ ಒಂದು ವಾರದ ಮಟ್ಟಿಗೆ ಊರಿಗೆ ಬಂದಲ್ಲ ಊರಿಗೆ ಹೋದಿತ್ತೆ ಒಂದು ಮೆರವಣಿಗೆ ಲೈಕ್ ಫಸ್ಟ್ ದೀಪಾವಳಿಗೆ ಅದೇ ಫಸ್ಟ್ ದೀಪಾವಳಿ ಆಫ್ಟರ್ ಮ್ಯಾರೇಜ್ ಅಂದು ಫಸ್ಟ್ ದೀಪಾವಳಿಗೆ ಎಂಗಳಿತ್ತು ಊರಿಗೆ ಬಂದಿಲ್ಲ ಅಂಚಿತ್ತು ಎಂಗಳಿತ್ತು ಒಂದು ಏರ್ಪೋರ್ಟ್ ಬೈದಾಯ್ತು ಜರ್ನಿ ಸ್ಟಾರ್ಟ್ ಹಾಕೊಂಡು ನಾನೊಂದು ವಾರದ ಏನೊಬ್ಬರು ಒಂದು ತೂಕ ಊರಿಗೆ ಹೋದಿ ಬರ ಏನೊಬ್ಬರು ಮಲ್ಪರ ತೂಕ ಅಂತಾನೆ ಹೋಯ್ ಮುಲ್ಪತ್ತೆ ಮಸ್ತ್ ಬ್ಯಾಲೆಂಡ್ ಇಮಿಗ್ರೇಷನ್ ಪುರ ದೂರ ಐತೆ ನಿಖಿಲ್ ದೂರ ಊರುಗ ಊರು ಬಂದಿಲ್ಲ ದಾನಿ ಹೋಗ್ಬಂದಾನೆ ಅಯ್ಯನ ದೊಡ್ಡ ಬಕ್ಕ ಈ ಅಕ್ಕ ఒక ಮಾಸಿತುವರೆ ಮಾಸಿತುವರೆಗ ಬಕ್ಕ ಬೇತೆ ಊರು ಪೂರಕ ಟೋಪಿ ಉಂಡು ಅಂದೆ ಊರು ಡೇರಲ್ಲಿ ಇರುತ್ತೆ ಅದಿಲ್ಲ ಮಕ್ಕ ಇದಮ್ಮ ಮಕ್ಕ ಅಜ್ಜ ಅಕ್ಕ ಮಾಸಿ ಓಕೆ ಈ ಅಕ್ಕ ಅಕ್ಕ ದೊಡ್ಡ ದೂರ ಪಾಪ ನೀರು मेरे मेरे दूर गया किन बोले फाते मेरे ते दूर पिदर दिन दूर अंचा इरन ले जरा बरे इरन बरे बनते जरा जाएगी हाँ ये ना मंडर बर्फ जरा नाते के नाते टिकट मालते जरा टिकट आते जोड़े बन अंदर टिकट इरला धर्म कौन पर टिकट तो जले ಮೂಲ ಮಕ್ಕಳ ರಡ್ಡಿ ಏನೋ ನಾವೊಂದು ಏನೋ ಕೊಲಂಬದ ಬೇಲ ಅವನು ಸ್ಟಕ್ ಆತನ್ಗೆಲೆ ಚಂಜಿ ಫೈನಲಿ ಅಂಕಲ್ನ ಏನಾಯ್ನ ಬೋರ್ಡಿಂಗ್ ಪಾಸ ಇಮಿಗ್ರೇಷನ್ ಬೋರ್ಡಿಂಗ್ ಪಾಸ್ ಆದ ಇಮಿಗ್ರೇಷನ್ ಆದ ಇತ್ತ ಮೂಲ ಡ್ಯೂಟಿ ಫ್ರೀಡ್ ಅಲ್ಲೇ ಯಾರೆಲ್ಲ ಬೋರ್ಡ್ ಅದಲ್ಲ ಶನ್ನಲ್ದ ಮಿನಿದಾಲ ಬೋರ್ಡ್ ಅಂಡ ಪನ್ಲೆ ಇದ್ದಿನ ಮೂಲು ಡಿಯೋರ್ ಉಂಡು ಡಿಯೋರ್ ಬೋರ್ಡ್ ಉಂಡು ಬೊಕ್ಕೇನುಂಡು ಬಕ ಇಂಗ್ಲೀಷ್ ಬರ್ಪು ಜಾಸ್ತಿ ಏ ವಂಚಿ ಮೂಲು ಇಂಚ ಅಲ್ಲ ಒಂದು ಅಲ್ಲ ನೆಕ್ಸ್ಟ್ ಟೈಮ್ ಒಂದು ಪ್ರೈಸ್ ತಿಪ್ಪುಣವ ಒಂದು ಬಾಸ್ಗೆ ಬಾಸ್ ಇನ್ನೇನ ಪುದರ್ ಜೋಕುಳ್ಳಕ್ಕೆ ನೋಡೋಗ್ಯ ಪ್ರೊನೌನ್ಸಿಯೇಷನ್ ಯಾನಂಜಿ ಬಂದ್ಪುನು ಯಾನಂಜಿ ಮೊಂಟೆ ಬ್ಲಾಂಕೆ ಬಂದ್ಪುನು ಜೋಕುಲ್ಲ ಕರೆಕ್ಷನ್ ಮಲ್ಪುನು ಬೋಡ ಟುಮಿ ಉಮ್ಮಿಯ ಅಂಚ ಒಂದು ಒಂದೊಂದು ಒಮೆಗಾ ಒಂದು ನಂಗೆ ಗೊತ್ತುಂಟು ಕಾಟರ್ ಕಾಟ್ಯಾರ ಅಂಚಾಪುರ ಒಂದಿಂದ ಇತ್ತಲೆ ಏರ್ಪೋರ್ಟ್ದಿಲ್ಲ ಇದು ಅಂಜಿ ಡ್ಯೂಟಿ ಫ್ರೀ ಅಲ್ಲೇ ಒಂದೇ ಗಾಡಿ ಹಿಂಗೆ ತಿಕ್ಕುನು ತುಕ ಏನು ತುಕ ಬೈದವೆ ಏನೊಂದು ಗಾಡಿ ರೇಂಜ್ ರೋವರಿಯಾ ಏನು ಸಾಲಿಡ್ ಉಂಡು ಎಷ್ಟು ಅಂದಾಗ ನೀವೇನೋ ಸಾಲಿಡ್ ಉಂಡು ಲಕ್ಕಿ ನೆಕ್ಸ್ಟ್ ನಂಗೆ ಗೆತಂಬೆ ಬರ್ತೀರಿ ಗಿಫ್ಟ್ ಕೊಡ್ಪಾರ ಏನ ಬರ್ತೀರಿ ಏನ ಬರ್ತೀರಿ ಶೋಕುಣ್ಣ ಒಂದೇ ಕಲರ್ ಇತ್ತೊಂದು ವಿಷಯನ ಬಂಡ ಏನಂದು ಬರಂದಿಚ್ಚು ಬರ್ಗರ್ ಕಿಂಗ್ ಬೈದ ಬಡ ಹಾಕೊಂಡು ಜೋರು ಬಡವದ ಬರ್ತ ಅಂಚದಿತ್ತ ತುಕ ಅಂಚಿಟ್ಟಂಗೆ ಆರ್ಡರ್ಗೆ ತಂದು ಸೋಪುನು ನಮ್ಮ ಮಕ್ಕಳು ಓಲ ಕುದಿರ್ತದೆ ಅಂಚೆಂಕ್ಲಿತ್ತ ಪೂರ ಬೋರ್ಡಿಂಗ್ ಆಡತ್ತೆ ಏನೋ ಅಂಡುತ್ತೆ ಎಂಟ್ರಿಲ್ಲಾಂಡ ಬೋರ್ಡಿಂಗ್ ಆದಿತ್ತ ನೆತ್ತ ನಮ್ಮ ಫ್ಲೈಟ್ದಲ್ಲೇ ಬಂದಿಲ್ಲ ಫ್ಲೈಟ್ದಲ್ಲ ಅಂಚೆಂಕ್ಲಿತ್ತ ಬಂದಿಲ್ಲ ಹೆಂಗಲ್ಲ ಏರ್ ಇಂಡಿಯಾ ಎಕ್ಸ್ಪ್ರೆಸ್ ರೆಡಿ ಉಂಟು ಇಲ್ಲ ಒಂದು ಏರ್ಪೋರ್ಟು ಒಂದು ಏರ್ ಇಂಡಿಯಾದ ಎಕ್ಸ್ಪ್ರೆಸ್ ನಾಲ್ಕು ತೋರಿಸಿ ಫುಲ್ ಶೇಕ್ ಅವನು ಬರ್ಪೈನು ಇಡೇ ಮುಟ್ಟ ಹಲೋ ಬಾಯ್ ಎಂಗಲ್ ಬಿದ್ದಾಂಡು ಓಕೆ ಅಲ್ಲಿ ನಾನು ಜಾಗ್ರತೆ ಹೋಯ್ ಆಟಲ್ಲ ಏನೋ ಫೋನ್ ಬರ್ತಂದ
ಅಲ್ವಾ ತಿಗಾನ Banjula ಅಂತಂದೆ ಅಂತ ಗೈಸ್ ಫೈನಲಿ ಎಂಕಲಿತ್ತ ಕುಡ್ಲದ ಏರ್ಪೋರ್ಟ್ ರೀಚ್ ಆತ ಎಂಗಲೆ ಲೆತಂಬರಿ ಡ್ರೈವರ್ಲ ಬೈದಿರುತ್ತೆ ಅವು ಏರನ್ ಬಕ್ಕ ತೋಚ್ಕೋವ ಅಂಚಿತ್ತೆ ರಡ್ ಗಾಡಿ ಇತ್ತು ಬೈದಿದ್ವಿ ರಡ್ ಗಾಡಿ ಇರುತ್ತೆ ಸೀದಾ ಇಲ್ಲ ಬೋದು ಸುಯಿನ್ ಟಪಾಕ್ ಹೋದು ಏನ ಬಕ್ಕೇನ ಇಲ್ಲ ಬೋದು ಏನೇ ಚಾಪರ್ರೆ ಕೆಲವರು ಜಪ್ಪರೆ ಹೋಗ್ತಾರೆ ಕೆಲವರು ಚಾಪರ್ರೆ ಎಂಗಲಿತ್ತ ಚಾಪರ್ದು ಈ ಖಾಲಿ ಲಕ್ಕವನ್ನ ಸರಿ ಅಂಚ ಒಂದು ಹೆಂಗೆ ಕೊರ್ರೆಗೆ 5 ಲಕ್ಷ ಎದುರುಗಡೆ ಮಿಲಿಟರಿ ದಾರು ಇಲ್ಲ ಹೊಸ ಮಾಡ್ತಾರೆ ಅಂಚ ಫೈನಲಿ ಇದಲ್ಲೇ ಒದಗಿಯ ಅಂಚ ಫೈನಲಿ ಒಂಜಿತ್ತಂಗಲ್ಲ ಪೂರ ಏನೋ ಚೆಕ್ಕಿಂಗ್ ಪೂರ ಅದೆಲ್ಲ ಮೂಲಲ್ಲ ಇಂಟು ಮಾರ್ಕ್ ಬಾರ್ದು ಯಾನ್ ಕೋಟಿ ಕಟ್ಟದ ಬಂಗಾರ ತಂದಿದ್ದ ಅವನಿತ್ತು ಪೂರ ಚೆಕ್ ಮಾಡ್ತೇವೆ ಏಟ್ ಕಟ್ಟಿದ್ದೀನಿ ರಡರ ಕೋಟಿ ಕಟ್ಟಿದ್ದು ಬಿಸ್ಕಿಟ್ ಒಂಜಿ ರಡ್ಡು ಮೂಜಿ ಅವಳು ಮೂಜಿ ಕೆಡ್ಸ್ ಮಾಡ್ತೇವೆ ಮಕ್ಕ ಒಂದೊಂದು ಬಾರಿ ದಪ್ಪದ ಚೈನು ಮಂಜ ಇಂಚಿಂಚ ತಾಂಕುದು ಆ ಸರಿ ತೂಂಕುದು ಅಂಚ ಅಂಚ ಹಿಂಗೆಲ್ಲ ಜಾತಿ ತೆಗ್ದಿಟ್ಟು ಬರೋದಿಲ್ಲ ನಾನು ಇನ್ನು ಅವಶ್ಯಕತೆ ಗೋಡೆಯವರು ಬೆತೆಗೆ ಬಂದಲ್ಲ ಹದ್ದಿಗೆ ಹೋಗಿ ಬೆತೆಗೆ ಬರೀ ಬೆತೆಗೆ ತಂದಿಲ್ಲ ಮಕ್ಕಳು ಪಿಳಗಡೆ ಬರೋಡ ತಗೊಂಡು ಒಂಜಿ ಹಗ್ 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 ಅಬ್ಬಾ ಏಟ್ ಮೋಕೆ ಐಟೇನ ಇಂಕಲಿ ಬೇತು ಇಜ್ಜ ನಾನು ಎಕ್ಸ್ಪರ್ಟ್ ಕೆಲವೊಬ್ಬರೇ ಅಂಚ ಫೈನಲಿ ಒಂದು ಏನೋ ಒಂದು ಹೆಂಗಲ್ಲ ಎರ್ಮ ಅಲ್ಲ ಪುದರಿದ್ದಿತ್ತೆ ಒಂದು ಎನ್ನ ಇಲ್ಲ ಅಲ್ಲೇ ಒಂದು ಎನ್ನ ಇಲ್ಲಿತ್ತೆ ಫೈನಲಿ ಎನ್ನ ಇಲ್ಲ ಬತ್ತೆ ಒಂದು ಹೆಂಗಲ್ಲ ಇಲ್ಲಿ ಫೈನಲಿ ರೀಚ್ ಆದ ಪಕ್ಕ ಒಂದು ಹೆಂಗಲ್ಲ ಒಂಜಿ ಸುವರ್ಣ ಹೆರಿಟೇಜ್ ಬಂದು ಕಿನ್ನ ಮಟ್ಟದ ಇರಲ್ಲ ಸ್ಟೇ ಆಪುನ ಅಂಚಿಂದ ಜಾಗ
ಅಂಚಲ್ಲಿ ಒಂದು ಬರ್ತದಲ್ಲಿ ಪೂರ ನೆಟೆ ಒಂದು ಏನೋ ಒಂದು ಮನಸ್ಸುಗ ಪಂತರೇ ಹಾಂ ಅದೇ ನನಗೆಲ್ಲ ಪಿತಾಶ್ರೀ ಹಾಂ ಸಪೋರ್ಟ್ ಜನ ಉಂಟು ಬಲೆ ಅಲ್ಲಿ ಒಂದೆನ್ನ ಕಿನ್ನಕ್ಕ ಒಂದೆನ್ನ ಕಿನ್ನಕ್ಕ ಅಂಚೆ ಫೈನಲಿ ಎಂಗಲ ಒಂಜಿ ಬ್ಲಾಗ್ ನಂಜಿಡೆಗೆ ಉಂತ ಒಂದಿಲ್ಲ ಸೊ ಇನ್ನಿ ಆಂಡು ಏರ್ಪೋರ್ಟ್ ಸಾಕಾದು ಎಂಗಲೇನು ಪಾತದ್ದು ಬಂಗಾರ ಪೂರ ಉಲಾಯಿ ಪಾಡ್ದು ರಡ್ಡರೆ ಕೊಟ್ಟಿದ್ದ ಬಂಗಾರ ಪೂರ ಅವತ್ತು ಜನಕ್ಕೆ ಕಷ್ಟಮ್ದಾಗ್ಲು ಉಂತ ಏನತ್ತ ಎನ್ನ ಕೇಂಡೆ ಏನ ಇಂಚ ಬಾತಿ ಇಂಚ ಉತ್ತಿ ಆತ ನೆಟ್ ಬೀಪ್ ಬೀಪ್ ಸೌಂಡ್ ಬರ್ತದೆ ಇಂಚ ಏನ ಕೇಂಡೆ ಅವು ಚೈನ್ ಬಂಡೆ ದಿಪ್ಪಂಡೆ ಇಂಚ ದತ್ತೆ ಮುಟ್ಟಲಿಗೆಂಡೆ ಮುಟ್ಟುವಂಡೆ ಇಂಚ ಬತ್ತು ಇಂಚ ಬೂರ್ ಲೆಕ್ಕ ಅಂಡ ದಿನ್ನದು ಚೈನ್ ಪಕ್ಕ ಬಂಡ ಓಕೆ ಒಂದ ನಡಪ ಮಂಡೆ ಅಂಚ ಅವ ಪಕ್ಕ ಪಿದಯ ಬನ್ನಾಗ ಮೂಜಿ ಬ್ಯಾಗ್ದು ಇಂಚ ಇಂಚ ಗುಣಿಸಬಾರ್ದು ಕಡಬಿಡುದು ಅವು ನನ್ನ ದೆಪ್ಪನಾಗ ಆರ್ಟಿಫಿಷಿಯಲ್ ಮುರ್ತರು ಕೊನೊಪಿನಿ ಅವೇನೆ ಪಿರಕಂದಿನ ಆರ್ಟಿಫಿಷಿಯಲ್ ತೆಕ್ಕ ಮೊಲೆ ನಂಜಿ ಬಾತಿಯರು ಕೈಕ್ ಒಂದು ಕೈಕ್ ಹತ್ತು ಕಡಿ ಬಾಡ್ದಲ್ಲ ಅಲೆ ನಂಜಿ ಬಾತದೆ ನಿನ್ನಟೇ ನಿತ್ತಿನ ಅವು ಇತ್ತಿನ ಕೆಂಪದ ಕಾಜಿದಪ್ಪ ನೆಟ್ ಬ್ಯಾಗ್ ಆಯ್ಕೆ ಎಣ್ಣೆ ಎಂಡ ಲೆಪ್ಪಾದೆ ಅಂತ ಕೇಳತಾನೆ ಅವು ಒಂದಿತ್ತು ಬಕ್ಕೊಂಜೆಟ್ಟು ಅವು ಬಂದ ಬಂಗಾರದ ಲೆಕ್ಕ ಡಿಸೈನ್ ಇತ್ತು ನತ್ತೆ ಐಕ್ ಉಂಟ ಅದು ಚೆಕ್ ಮಾಡ್ತೀನಿ ಮತ್ತೆ ಕಸ್ಟಮ್ದಾಗ್ಲಿ ಮೊಬೈಲ್ ಅಂಚ ಫೈನಲ್ ಯಾಕಲ್ಲಿ ಒಂಜಿ ಪರಲ್ದು ಹೋರಾಟ ಬಂತದ್ದು ಒಂಜಿ ಮೊಬೈಲ್ ಇತ್ತು ಕಾಸ್ಟ್ಲಿ ಇದೆ ಭಾರಿ ಕಾಸ್ಟ್ಲಿ ಇದೆ ಬಿಲ್ಲು ತೂದಾಗೆ ಮಂಡೆಚ್ಚ ಪೋಲ ಮಂಡೆ ಅನ್ಬಾಕ್ಸ್ ಮಾಡ್ಕೊಂಡಿನ ಅಂಚ ಅದಿತ್ತು ಏತನ್ ಗಂಟೆ 6-4 ಒಂದು ಇಂಡಿಯಾದನ ಇತ್ತು ಆಜಿ ನಾಲ ಎಂಚಂದ್ರೆ ಭಾರಿ ಶೋಕದ ಪಕ್ಕಿ ಕಲ್ಪು ನಾನು ನೆಕ್ಸ್ಟ್ ನಾನು ಒಂಜಿ 7 ದಿನ ಅಲ್ಲ ಅದಿಂತ ಬ್ಲಾಗ್ ಬರಂದೆಪ್ಪುನು ಅದ ಮುಟ್ಟ ಮಾತಿರಗ್ಲ ತಿಕ್ಕಗ ಸೊಲ್ ಮೇಲೆ ಸಂದ ಒಂದು ಬರ್ಕಣ ఇది ಯಾರು ಗೊತ್ತಾ ರಾಕೆಟ್ ಹೋಯ್ನ ಶಿಫ್ಟ್ ಆಣ ಮೈ ಕಡೆ ಅಲ್ಪ ಅಂಚಿದಿತ್ತು